പറഞ്ഞിരുത്ത് ಕೆಂಪು ಕೆಂಪು ಕೈ ಉಂಟು ಮಾರಿ. ಭಯಂಕರ ಸ್ವೀಪ್ ಉಂಟು. ಮತ್ತೇನೋ ಅದು ಮಂಡ್ಯ ಊರಿಂದ ದ್ರಾಕ್ಷಿ ಲೆಕ್ಕೊನೆ ಬಟ್ ಕೆಂಪು ಕೆಂಪು ಒಂದು ಗೊಂಚಿ ಗೊಂಚಿಲೆ. ಮಲೆ ಬಿಟ್ಟು ಪ್ರಕೃತಿ ಸೌಂದರ್ಯ. ಹಲೋ ಫ್ರೆಂಡ್ಸ್, ಬಲೆ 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 ಮಾತಿರಲ್ಲ ಇನ್ನೇನು ಮತ್ತೆ ಕಾಡದ ಪರಂದು ತಿಂದ್ರ ಪೋಂದಲ್ಲ ಮಾತಿರಲ್ಲ ಬಲೆ ತೂಕ ಆಯ್ತಾ ಇಂಚ ಉಂಡೊಂದು. ಓಹೋ ಮಗಳು ಕೂಡ ದುಂಬೆ ಒಯ್ದಿರು ಮಾರಿ. ಮರಟ್ಟುಂಡು ಹಂಪೆ ಪರಂದು ಇಂಚ ಉಂಡು ತೂಕ ಭಯಂಕರ ಸ್ವೀಟ್ ಆದುಂಡು ನಮ್ಮೆಲ್ಲ ತೂಕ. ಉಂಟು ಯಾವ್ದಾದ್ರು ಮರಕ್ಕೆ ಹೋಗ ಒಂದು ಕಾಡದ ಪರಂದು ಭಯಂಕರ ಸ್ವೀಟ್ ಉಂಡು ಹಂಪೆ ಪರಂದು ಮಂದಿ ಇನ್ನು ಕೊಯ್ಯಾರ ಮರಕ್ಕೆ ಹೋಗಿ ಬೆಲೆ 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 ಹೋಗಿ ಉಂಟು ಬೊಕ್ಕ ಬಲ ಫಸ್ಟಿಗೆ ಯಾವ ಮರಕ್ಕೆ ಹೋಗಿ ಬೊಕ್ಕ ಬಲ. ಓಹೋ ನೋಡಿ ಬರೋದಿಲ್ಲ, ಜಾಗ್ರತೆ ಮಾರೆ ಭಯಂಕರ ಮುಳ್ಳುಂಡು. ಓ ಜಾಗ್ರತೆ ಜಾಗ್ರತೆ ಬಳಿ ಇತ್ತೆ ಹಂಪೆ ಬರಂದೆ ನಮ್ಮ ತಿನ್ಕ. ಓ ಬಲೆ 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 ಗೈಸ್ ಬಲೆ ಬಲೆ. ಓ ಏನೇ ತುಲೆ ಫ್ರೆಂಡ್ಸ್ ಹಂಪೆ ಪರಂದೆ ಇಂಚೆ ಉಂಡು ಭಯಂಕರ ಟೇಸ್ಟ್ ಉಂಡು ತಿನ್ನೋರ ಈ ಮರಟ್ಟು ಭಯಂಕರ ಉಂಡು ಮಾರಿ ಸರಿ. ಹಾಂ ಹಾಂ ವಾವ್ ಭಯಂಕರ. ಓ ಭಯಂಕರ ಸೀಪೆಂಡು ಬಂದಿಲ್ಲ ಹೆಬ್ಬು. ಹಾಂ ಪಕ್ಕಿಲ್ ಬರೋ ಭಯಂಕರ ಇಲ್ಲ ಮಾರೆ ಪಕ್ಕಿಲ್ ಬರೋ. ತುಲೆ ಫ್ರೆಂಡ್ಸ್ ಒಂಜಿ ಕೊಯ್ತಿಂಕಲ್ಲ ಇಂಚೆ ಇಪ್ಪುನು ಪರಂದು ತುಲೆ ಒಂದು ಇಂಚ ಒಳ್ಳೆ ತಿನ್ನಣ್ಣಾಡು ಚೇಪುನು. ಭಯಂಕರ ಸ್ವೀಪಂಡು. ಕ್ಯಾಚ್ ಓಲ್ಲ 10 ಬಿಡೋಡ್ತಿ ಸ್ವಲ್ಪ ನಮ್ಮ ದೋಸ್ತುಲ್ಲ ರೆಡಿ ಗೊಂಜಿ ಪಾಡ್ಗ 10 പേರಿಗೆ ಒಳ್ಳೆ ಒಳ್ಳೆ ಅಲ್ಲ ಹಲೋ ಮತ್ತೇನೋ ಅದು ಮಂಡ್ಯ ಬರುದ. ಮರಟ್ಟು ತುಂಬ ಬರ್ತದೆ ತುಳುನಾಡು ತಿಕ್ಕನೊಂದು ವಿಶೇಷವಾದ ಪರಂದು ಪೂರ ಕೊಡ್ಲ ಉಂಡೊಂದು ಭಾರಿ ಮತ್ತೊಂದು ಸುತ್ತಮುತ್ತಲ ಗಮ್ಮತ್ತುಂಡು. ಪರಂದು ತಿಂದಾಂಡು ಭಯಂಕರ ಟೇಸ್ಟ್ ಉಂಡು ಭಯಂಕರ ಟೇಸ್ಟ್ ಉಂಡು ಭಯಂಕರ ಟೇಸ್ಟ್.
బాబా ద్రాక్ష లెక్కని బట్ కెంపు కెంపు ఉంది గొంచి గొంచిలే వా భయంకర సేపు అండి పత్తే nadi catch je dale ji wala to jiga dale ji na catch pucukka nana jappuga marak battandu mullundu mari maratu nana ಕೆಳಗಿಲ್ವ ತುಲೆ ತಿರ್ತು ಫ್ರೆಂಡ್ಸು ಇಲ್ಲ ನಮ್ಮ ಯೂಟ್ಯೂಬ್ದ ಫ್ರೆಂಡ್ಸ್ ಪೂರ ತಿರ್ತುಳಿ ರಜಿತ್ ಕುಮಾರ್ ಓಹೋ ಕಲ್ಲೋಡಿ ಬಿಡುವ ಯಾವನವನು ಅನನ್ಯ ಅಲ್ಲ ಅನ್ಯಾಯ ಪತ್ತಾಡು ರೈಟ್ ವಾವ್ ಗುಡ್ ಕ್ಯಾಚ್ ಓಹೋ ಆಲ್ಮೋಸ್ಟ್ ನಮ್ಮ ಜತ್ತ ಬರೀಕ್ ಬತ್ತ ಕಾಡತ್ತುಂದು ಮರ ಮಸ್ತ್ ಡೇಂಜರ್ ಮಾರೆ ಭಯಂಕರ ಮುಳ್ಳುಂಡು ಅಂಚೆನೆ ಚೂಪು ಚೂಪು ಆಯ್ನ ಮುಳ್ಳುಂಡು ಒಂಚೂರು ಕಾಣ್ತುಂಡಲ್ಲ ಒಟ್ಟಿನಿ ಭಯಂಕರ ಚೂಪು ಮುಲ್ಪದ ವ್ಯೂಸ್ ತುಳಿ ಸೂಪರ್ ಉಂಡು ಹೋಗಿದಾ ಓ ಫ್ರೆಂಡ್ಸ್ ಸುರ್ತಿರಪ್ಪ ಏನು ಮಾಡಕ್ಕಾಗುತ್ತೆ ಯಾಬಾ ಮುಳ್ಳಿದ ಓ ಫ್ರೆಂಡ್ಸ್ ಭಯಂಕರ ಮುಳ್ಳು ಮಾರಿ ಥ್ಯಾಂಕ್ ಯು ತುಕಪ್ಪಿರಪ್ಪ ನಿನ್ನದಕ್ಕೆ ತುಕ ತಿನ್ಪು ಜಪ್ಪ ಫ್ರೆಂಡ್ಸ್ ನಮ್ಮ ಯೂಟ್ಯೂಬ್ ಟೀಮ್ ದಾರ ಮೇಲೆ ಪಾಲ್ ತಿನ್ಪಂತುಳಿ ಭಯಂಕರ ಸ್ವೀಟ್ ಆದುಂಡು ಪರಂದಿರದು ಕೆಂಪು ಕೆಂಪರ್ನ ಕೈಯೇ ಉಂಟು ಮಾರಿ ಓಹೋ ಒಂದು ಜಂಗಲ್ ಬುಕ್ ಕುಡಿತ ಮೋಗ್ಲಿದೆಲ್ಲ ವಾ ಒಂದು ಎಂಕಲ್ನ ಊರದ ನೇಚರ್ ತೂರ ಪೊರ್ಲುಂಡು ಬಟ್ ಇವರು ಬರ್ಪಣ ಸಾವಾಸನ ಇತ್ತು ಮಾರಿ ರೋಡ್ಲದಿ ದಾಲೇಜಿ ವ್ಯೂಸ್ ಮಾತ್ರ ಕಣ್ಣಿಗೆ ಸುಂದರ ದೂರದ ಬೆಟ್ಟ ಕಣ್ಣಿಗೆ ನನಗೆ ಕಾರಿಗೆ ಮಾತ್ರ ಭಾರಿ ಬೇನೆ ಉಂಟು ನಡ್ತಾ ಸುತ್ತ